ಸುರುಕ್ಕಾದ ಬ್ಯಾಡ್ಗೆ ಮುಂಚಿನ ಕಡಿಮೆ ಅರ್ಧ ಗಂಟೆ ನೀರಿಡು ನೆನೆಪ್ಲೆ. ಕಬಾಬ್ ಮಸಾಲೆ ಇಲ್ಲಡೆ ಮಲ್ಪೆರೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡು ಬೆಳ್ಳುಳ್ಳಿ ಪಕ್ಕ ಸುಂಟಿದೆ ತೊಂಲೆ. ಪುಡಿ ಮಸಾಲೆಡು ಮಂಜಲ್, ಬೀರ್ದರ್ದ ಪುಡಿ, ಗರಂ ಮಸಾಲೆದ ಪುಡಿ, ನುಂಗಾದ್ನ ಸುಂಟಿದ ಪುಡಿ, ಎಡ್ಡೆ ಮುಂಚಿದ ಪುಡಿ. ಇತ್ತೆ ನನೆ ತಿತ್ತಿನಂಚಿತ್ತಿನ ಬ್ಯಾಡ್ಗೆ ಮುಂಚಿನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ. ಪಸೆತಂಶಗು ಬೆಂಜನ ಅಥವಾ ಕೊಜಪು ಗಲಸ್ಲೆ. ಕಡೆಯವರೆ ಬೊಡುಪುನಾತ್ ಬೆಂಜನ ಗಲಸದು ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಒಂದೇ ನಮ್ಮ ಕಬಾಬ್ ಮಸಾಲೆ. ಕೋರಿ ಮಾರಯ್ಯನ್ ಕಬಾಬ್ ಕಟ್ಟು ಪಂತಿನಿ ಆಯ್ ಬಿರಿಯಾನಿ ಕಟ್ಟು ಕೊರ್ತೆ ಮಲ್ಲೇಜಿ ನಮ್ಮ ಮಲ್ಮಲ್ಲ ತುಂಡನೆ ಕಾಯಗ. 1.5 ಕಿಲೋ ಕೋರಿಗೆ 4 ಎಲೆ ಗೀಸಿಲ್ ಚಮಚೆ ಉಪ್ಪು ದಿಡದು ಒಂತೆ ಕಡಿಮೆ. ಇತ್ತೆ ಒಂತೆ ತುಂಬ ಅರೆ ದಿನ ಕಬಾಬ್ ಮಸಾಲೆ ಉಂಡತೆ ಅವಿನ ಸಂಪೂರ್ಣ ಮುಲ್ಪ ಪಾಡ್ಲೆ. ಮಸಾಲೆನ ಕೊಡ್ದ ಮಿತ್ತ ಲಾಯ್ಕ್ ಕೋಟ್ ಮಲ್ಪೆ. ವಿಡಿಯೋ ಇಷ್ಟ ಒಂದು ಪುನಲ್ಲ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ಅಂಚಿನ ದೋಸ್ತಿ ಅಡ್ಡೇಡ ಶೆಲ್ಲ ಮಲ್ಪೆ. ಅಂಟದಂಶ ಬರೋಡಾಂಡ ಕಾರ್ನ್ ಫ್ಲವರ್ ಪಾಡೋಡೆ ಆಪುಂಡು ಕಡಿಮೆ ಮೂಜಿ ಮಲ್ಲ ಚಮಚದ ತಾಂಡಲ್ಲ ಪಾಡ್ಲೆ. ಕೋರಿ ಮಸಾಲೆನ ಒಯ್ತು ನೋಡಾಂಡ ಕಡಿಮೆ 2 ತಾಸಾಂಡಲ ಇಂಚಿನದಿಲಿ ರಾತ್ರಿ ಇಡೀ ಫ್ರಿಜ್ ಹಿಡ್ದಿದ್ದು ಮನದಾನಿ ಮಲ್ತಾಡ ಭಾರಿ ಶೋಕ ಆಪುಣ. ಕೋರಿ ಕಾಯ ಹೊಡೆದುಂಬು ಎಣ್ಣೆ ಕಾಯರೆ ಬಿಡೋಡು 5 ನಿಮಿಷ ಆಣಲ ಹದಾತೋಟು. ಕೋರಿ ಕಾಯ್ದನ ಇಜ್ಜ ಪಂಡತ್ತು ಓಡಾಣ ಒಂಜಿ ಎಲ್ಲಿಯ ಕೊರದ ತುಂಡು ಬಿಡ್ತುಲೆ. ತುಂಡು ಈ ನಮನೆ ಗಮ್ಮತ್ತಡೆ ಕಥಕಲಿ ಮಲ್ತೊಂದುಪ್ಪನಾಗ ದಾಯಕ ಆಪುನಿ ನನ ಕೋರಿ ಕಾಯವಲೆ. 1000 ಸರ್ತಿ ಪಂತೆ ನನಲ 1000 ಸರ್ತಿ ಪನೀರೆ ಉಂಡು ಒವೇ ಕಾರಣಗೂ ಒಂಜಾತ ಕೋರದ ತುಂಡುಲೇನು ಕಡಿಮೆ ಎಣ್ಣೆಡು ಕಾಯವೇರೆ ಪೋವಡೆ ಅಂಚ ಮಲ್ಪನೆಡ್ದ ಅವರ ಕೋಟಿಂಗ್ ಭಾರಿ ಸುಲಭಡೆ ಕೋರಿ ಬಿಡ್ಕೊಂಡು. ಕುಡುಂಜಿ ವಿಷಯ ಕಾಯವನಗ ತೂ ಹದ ಉಪ್ಪಡು ಜಾಸ್ತಿ ಬುಡ್ಚಿ ದಾಯಪಂಡ ಕೋರಿ ಉಲಾಯ್ಡು ಬೇಯೋಡತೆ. ಸುರುಟು ಪಾಡ್ನ ಎಲ್ಲೆ ತುಂಡಿನ ದೆಪ್ಲೆ ದಾಯಪಂಡ ಕರೆಂಟ್ ಪೋರೆ ಬಲ್ಯತೆ. ಇತೆ ತೋಲೆ ಕೋರ್ದ ಮಿತ್ತು ಕಡು ಕೆಂಪು ಬಣ್ಣ ಬೇಯ್ದುಂಡು ಕೋರಿ ಲಾಯ್ಕ್ ಕಾಯ್ದುಂಡು ಉಲಾಯ್ಡು ಲಾಯ್ಕ್ ಬೇಯ್ದುಂಡು ಬಣ್ಣಲ ಲಾಯ್ಕೊಂಡು ನನದಾದೆ ದೆಪ್ಪೊಲೆ ತೆತ್ತದು ಒಂಜಿ ಅಬ್ಸಾರ್ಬೆಂಟ್ ಪೇಪರ್ದ ಮಿತ್ತು ದೀಲೆ. ಸುಮಾರು 3 ವರ್ಷ ದುಂಬುಲ ಯಾನ ಕೋರಿದ ಕಬಾಬ್ ಮಲ್ದೆ ಅವು ಬ್ಯಾತನೆ ನಮ್ಮನಡಿ ಮಲ್ದಿನಿ ಅವಲ ವಿಡಿಯೋ ತೂಲೆ ಬಕ ನಿಕ್ಲೆಗೆ ಗೊತ್ತಾಪುಂಡು ವ್ಯತ್ಯಾಸ ದಾತಾ ಪಂಡದ. ನಿಕ್ಲಿಗೆ ಕಾಯವೇರೆ ಪೋಡಿಗೆಂಡ ಸರಿ ಇಟ್ಟು ತೂಲೆ ಭಾರಿ ಜಾಗ್ರತೆಡು ಇಂಚ ಕೈ ತಳ್ಳೆ ಕೊಡ್ದ ತುಂಡಲೇನು ಎಣ್ಣೆಡು ಬುಡೋಡು ಅಪ್ಪಗ ತಾಲಾಪುಜಿ. ಇತರ ಪಕ್ಕ ಪಚ್ಚೆ ಮಸಾಲೆ ಮಲ್ಪೆರೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡು ಕಾಯಿ ಮುಂಚಿದೆ ತೊಂಲೆ. ಪುದೀನ, ಕೊತ್ತಂಬರಿ ತೊಪ್ಪು, ಇಲ್ಲಡೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ, ಲಿಂಬೆದ ರಸ, ಮಂಜಲ್, ಇಲ್ಲಡೆ ಪುಡಿ ಮಲ್ದೀತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ, ಕಸೂರಿ ಮೇಥಿ. ತುಲೆ ನಮ ಇನಿ ನೀರ್ದ ಬದಲು ಪಜ್ಜಿ ತೆತ್ತಿ ಗಲಸೊಂದುಲ್ಲ ದಾಯಪಂಡ ನಮಕ್ ಅಂಟದಂಶಲ ಬೋಡು ಅಂಚಿನಿ ಇಂಚಿನ ಮತ ಅಟ್ಟಿಲೆಗ್ ಪಸೆತಂಶ ಜಾಸ್ತಿ ಉಪ್ಪೆರೆಲ್ಲ ಬಲ್ಲಿ. ಚೂರ್ಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದು ಈ ನಮನೆ ಸಣ್ಣ ಕಡಲೆ. ಇದು ಕೋರಿನ ಮ್ಯಾರಿನೇಟ್ ಮಲ್ಪಗ 1.5 ಕಿಲೋ ತಾತ ಕೋರಿದ ಮಾಸಗು 4 ಎಲ್ಲಿಯ ಗೀಸಿಲ್ ಚಮಚದಾತ ಉಪ್ಪು ಸರಿಯಾಪುಣ ತೊಲೆ. ಇತ ಒಂತೆ ತುಂಬ ಅರೆದಿನ ಪಚ್ಚೆ ಮಸಾಲೆನ ಸಂಪೂರ್ಣ ಮೈಪ್ಲೆ. ಇತ 2 ಮಲ್ಲ ಚಮಚೆಡ್ 10 ನಾತ್ ಕಾರ್ನ್ ಫ್ಲವರ್ ಅಂಚಿನ 1 ಮಲ್ಲ ಚಮಚೆಡ್ 10 ನಾತ್ ಮೈದಾ ಹಿಟ್ಟು ಪಾಡ್ದು ಕೋರಿನ ಮಸಾಲೆ ದೊಟ್ಟು ಲಾಯ್ಕ್ ಕೋಟ್ ಮಲ್ಪ್ಲೆ. ತುಲೆ ಕೋಟಿಂಗ್ ಸರಿ ಬರೊಂದು ಜಿಡ 1 ಮಲ್ಲ ಚಮಚದಾದ ಕಾರ್ನ್ ಫ್ಲವರ್ ಅಂಚಿನ 1 ಮಲ್ಲ ಚಮಚದಾದ ಮೈದಾ ಹಿಟ್ಟು ಪಾಡೊನೊಲಿ. ತುಲೆ ಕೋಟಿಂಗ್ ಈ ನಮನೆ ಬರೋಡ್ತುಲೆ ಇಂಚ ಬತ್ತಂಡ ಕಾಯವನಗ ಎಣ್ಣೆ ಹಾಳಾಪುಜಿ. ಕೋರಿ ಮಸಾಲೆನ ಒಯ್ತು ನೋಡಾಂಡ ಅರ್ಧ ಗಂಟೆ ಆಂಡಲ ಇಂಚಿನದಿಲೆ. ಇತ ಕಾಯೋಡು ತುಂಬ ಸನ್ಫ್ಲವರ್ ಎಣ್ಣೆನ ಕಡಿಮೆ 5 ನಿಮಿಷ ಆಣಲ ಹದಾತೊಟ್ಟು ಬೆಚ್ಚಾವ್ರದಿಲ್ಲ ಬೆಚ್ಚಾತನ ಇಜ್ಜ ಪಂಡು ತೂ ಓಡಾಂಡ ಎಲ್ಲೇ ತುಂಡು ಬಿಡ್ತುಲೆ ಎಣ್ಣೆಲ ಕಾಯ್ದನತೆ ನನ್ನ ಒರಿದ್ನ ತುಂಡಲ್ಲ ಕಾಯಾವಲೆ. ಇತ ಕೋರ್ದ ತುಂಡಿಲಿನ ಪಾಡಿ ಕೂಡ್ಲೆ ಮಪ್ಪುನಿ ಬುಡ್ಚಿ ಒಂತೆ ಪೊಡ್ತು ಕಾಪ್ಲೆ.
ಒಂಜಿ 2 ನಿಮಿಷ ಆಯ್ಬಕ್ಕ ಕೋರಿನ ಮಕ್ತ ಪಾಡೋಲಿ ಗಮನ ಕೊರ್ಲೆ ತೂ ಹದ ಉಪ್ಪಡೆ ಜಾಸ್ತಿ ತುಟು ಕಾಯವೇರೆ ಪೋವಡೆ ಉಲಾಯ್ಡೆ ಕೋರಿ ಬೇಪುಜಿ ತುಲೆ ಎನ್ಮ ನಿಮಿಷ ಕಾಯ ಒಂಡಾಡ ಮಂಡೆ ಬೆಚ್ಚ ಇಜ್ಜಿ ಕೋರಿ ಉಲಾಯ್ಡಲಾಕ್ ಬೇತುಪ್ಪುಂಡು ಮೆತ್ತಡ್ಲ ಅಂಚಿನ ಕರ್ಕುರಾದ ಬರ್ಪುಂಡು ನನ್ನ ದೆಪ್ಪೊಲಿ ದೆತ್ತದ ಒಂಜ ಅರ್ಪೆದ ಮಿತ್ತಿಲೆ ಇಜ್ಜಿಡ ಅಬ್ಸಾರ್ಬೆಂಟ್ ಪೇಪರ್ದ ಮಿತ್ತಿಲೆ ಒಂದೇ ನಮನೆ ಒರಿದ್ನ ಕೋರಿದ ತುಂಡುಲ ಕಾಯಲೆ ಬಕ್ಕ ಅವೇ ಕಾರಣಗಾವಡ ಒಂಜಾತ ಕೋರಿದ ತುಂಡುಲೇನೆ ಕಡಿಮೆ ಎಣ್ಣೆಡೆ ಕಾಯವೇರೆ ಪೋವಡೆ ಅಂಚ ಮಲ್ಪನೆಡು ದಾವರ ಎಣ್ಣೆದ ತಾಪ ಕೂಡಲೇ ಕಡಿಮೆ ಆದ ಕೋಟಿಂಗ್ ಮತ ಕೋರಿನ ಪುಡ್ರೆ ಶುರುವಾಪುಂಡು ನಮ್ಮ ಪ್ಯಾತೆ ಆಟಿದ್ದಲಕ್ಕನೆ ಇನಿಲ ಮಸಾಲೆನ ಪೊತ್ಪುಗ ಆಯ್ಕೆ ಪಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂದು ಬೆಚ್ಚ ಮುಟ್ಟನಗ ಸುರುಕ್ಕು ಒಂಜಿ ಸ್ಟಾರ್ ಪಡ್ಲೆ ಒಂಜಿ ಕಪ್ಪು ಏಲಕ್ಕಿ ಅಂಚಿನ ಒಂಜಿ ಎಸಳು ಜಾಪತ್ರೆ ಆಜಿ ಏಲಕ್ಕಿ ಒಂಜಿ ಇಂಚು ಚಕ್ಕೆ ಅಂಚನೆ ಎನ್ಮ ಲವಂಗ ಒಂಜಿ ಮಲ್ಲ ಚೆಂಚೆಡ್ 10 ಎಡೆಮಂಚಿ ಕಾಲಿಯಲ್ಲಿ ಚೆಂಚೆದಾತು ಮೆತ್ತೆ ಒಂಜಿ ಮಲ್ಲ ಚೆಂಚೆಡ್ 10 ಕೊತ್ತಂಬರಿ ಒಂಜಿ ಮಲ್ಲ ಚೆಂಚೆಡ್ 10 ಬಡೆ ಸೊಪ್ಪಾರ್ದು ಒಂತೆ ಪೊರ್ತಲ ಆಯ್ಕೆ ಪೊತ್ಪ್ಲೆ ಇದು ಈ ಅಟ್ಟಿಲ್ದ ಮುಖ್ಯ ಸಾಮಾನು ಪಂಡ ಗಂಧಾರಿ ಮುಂಚಿ ಅಥವಾ ತಿರ್ಸಲೆ ಮುಂಚಿ ಜಾಸ್ತಿ ಪಾಡುನಿ 10 ಖಂಡ ಬಟ್ಟೆ ಖಾರ ಪುಂಡು 10 ಗ್ರಾಮ್ ಸ್ಟೇಟ್ ಜಾಸ್ತಿ ಪಾಡೆರೆ ಬಲ್ಲಿ ಪಂಡ 2 ಮಲ್ಲ ಚೆಂಚೆಡ್ 10 ಕಡೆಕ್ಕು ಒಂಜಿಲಿ ಚೆಂಚದಾತ ಬೇರ್ದರಿ ಪಾಡ್ದ ಪೊತ್ಪ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರೆಲೇತೆ ದೋಸ್ತಿ ಆಟೆಡ ಶೇರ್ಲ ಮಲ್ಪಲೇತೆ ಇತ ಮಸಾಲದ ಕಮ್ಮೆನ ಟಿಲ್ಕೋಣೆ ಲಾಯ್ ಘಮ ಘಮ ಬನ್ನಗ ಬಣಲಿನ ಜಾವಾದ ಒಂತೆ ಬೆಪ್ಪು ಪನಗನೆ ಇಂಚಿನ ಒಂಜಿ ಬ್ಲೆಂಡೆ ಜಾರ್ ಹಿಡಿದೆ ತಂದೆ ಇತ ಚೂರ್ಲ ನೀರು ಗಲಸಂದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಪುಡಿ ಮಲ್ಪೆ ಮುಲ್ಪ ನಮ್ಮ 2 ಕಿಲೋ ತಾತ ಚರ್ಮ ದೇದಿನ ಕೋರಿ ಗಲಸಂದುಲ್ಲ ಯಾನ್ ಆಯಗ್ ಕಬಾಬ್ ಕಟ್ಟು ಪಂತಿನಿ ಆಯ್ ಬಿರಿಯಾನಿ ಕಟ್ಟು ಮಲ್ತು ಕೊರ್ತೆ ಪಟ್ಟಿಂಗೆ ಇಲ್ಲಡಬಕ್ಕ ಎಂಕ್ ಮೂರೋ ನೋಡಾಂಡ 2 ಕಿಲೋ ತಾತ ಕೋರಿಗೆ ಐನಿ ಎಲ್ಲಿ ಗೀಸಲ್ ಚಮಚದಾತ ಉಪ್ಪು ಸರಿ ಆಪುಂಡು ಒಂಜಿ ಎಲೆ ಗೀಸಲ್ ಚಮಚ ಪಂಡ 1 ಲೆವೆಲ್ ಟೀ ಸ್ಪೂನ್ ಮ್ಯಾನ್ 2 ಮಲ್ಲ ಚೆಂಚೆಡ್ 10 ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚಿನೆ ಒಂತೆ ದುಂಬು ಪುಡಿ ಮಲ್ತೀತಿನ ಚಿತ್ತಿನ ಮಸಾಲೆ ಸಂಪೂರ್ಣ ಪಾಡ್ಲೆ ತುಲೆ ನಮ್ಮ 2 ತೆತ್ತಿನ ಪುಡತ್ತಿ ಒಂದ ಇತ್ತೆ ನಮ್ಮ ಒಂಜೇ ತೆತ್ತಿನ ಪಾಡೊಂದುಲ್ಲ ಬಕ್ಕ ಬೋರ್ಡ್ ತಂಡ ಕುಡೊಂಜಿಲ ಪಾಡೊಲಿ ತುಲೆ ಆ್ಯಂಡ್ ತೊಟ್ಟೆಡ್ದೇ ಬಿರ್ಕೊಂದಲ್ಲೇ ಆಂಡ ಅಂದಾಜಿಡ್ಪ ನೋಡಾಂಡ 2 ಮಲ್ಲ ಚೆಂಚೆಡ್ 10 ಕಾರ್ನ್ ಫ್ಲವರ್ ಅಂಚಿನೆ 2 ಮಲ್ಲ ಚೆಂಚೆಡ್ 10 ಮೈದಾ ಹಿಟ್ಟು ಕೋರಿದೊಟ್ಟು ಲಾಯ್ ಕೊಟ್ ಮಲ್ಪೆ ಅಂಚಿನೆ ರುಚಿಗೆ ಕುಡಂಜಿ ಮುಖ್ಯ ಕಾರಣ ಪಂಡ 2 ಮಲ್ಲ ಚೆಂಚೆಡ್ 10 ಕಾಚಂಪುಲಿ ಜಾಣ ಮಲ್ಲೆಜ್ಜಿ ಪುಣಿಕೆದ ಪುಲಿಲ ಕಲಸೊಲಿ ತುಲೆ ತೆತ್ತಿ ಪಾಡ್ನ ಯಾದಜಿ ಆಯ್ಕ ಕುಡಂಜಿ ತೆತ್ತಿಲ್ಲ ಪಾಡೊಂದುಲ್ಲ ಪಂಡ 2 ಕಿಲೋ ತಾತ ಕೋರಿಗೆ 2 ತೆತ್ತಿ ಬೋಡೆ ಅಂಚನೆ ಒಂದು ಕಾರ್ನ್ ಫ್ಲವರ್ಲ ಜಾಸ್ತಿ ಬೋಡ ಹಾಕೊಂಡು ಒಂಜಿ 2 ಮಲ್ಲ ಚೆಂಚೆಡ್ 10 ಅಂಚನೆ ಮೈದಾ ಹಿಟ್ಲ ಒಂಜಿ 2 ಮಲ್ಲ ಚೆಂಚೆಡ್ 10 ಪಾಡ್ಗ ಈತ ಪ್ರಮಾಣದ ಕಬಾಬಗ್ 4 ಮಲ್ಲ ಚೆಂಚದಾತ ಕಾರ್ನ್ ಫ್ಲವರ್ ಅಂಚೆ 4 ಮಲ್ಲ ಚೆಂಚದಾತ ಮೈದಾ ಹಿಟ್ಟು ಬೋಡಾವು ಅಂದಾಜಿಡ್ ಪನ್ಪಿನಿ ಎಂಚಲ ಅಟ್ಟಿಲ ಅಂದಾಜಿದ ಗೊಬ್ಬತೆ ಒಂದೇ ನಿಕ್ಕಲು 2 ತಾಸು ಹಣಲ ಇಂಚಿನಿಂದ 2 ಕೋರಿ ಮಸಾಲೆ ಲಾಯ್ಕೆ ಹೋಯ್ತೊಂಬುಂಡು 1/2 ಲೀಟರ್ ಸನ್ಫ್ಲವರ್ ಎಣ್ಣೆಯನ್ನು ಕಡಿಮೆ 5 ನಿಮಿಷ ಹಣಲ ಹದಾತೊಟ್ಟು ಬೆಚ್ಚಾರದಿಲ್ಲ ಎಣ್ಣೆ ಕಾಯ್ದನ ಇಜ್ಜಾತು ಬೇರೆ ಒಂದು ಎಲ್ಲಿ ತುಂಡು ಬುಡ್ತುಲೆ ಎಡ್ಡೆ ಕಾಯ್ದನ ಮಾರೆ ನನ್ನ ಹೊರಿದ್ನ ಕಬಾಬ್ದ ತುಂಡುಲೇನು ಕಾಯವಲಿ ಕಾಯವನಗತ್ತು ಹದ ಒಪ್ಪಡೆ ಜಾಸ್ತಿ ತುಟ್ಟು ಕಾಯವೇರೆ ಪೋವಡೆ ಕುರಿ ಬೇಯೊಡತೆ ಇತ ಮಕ್ಪಡ್ದುಂಬುವಂತೆ ಪೊರ್ತು ಕಾಪುಡ ಅಪ್ಪನು ಪಕ್ಕ ತುಲೆ ಇಂಚ ಬನ್ನಾಗ ಮಕ್ಪುಲೆ ಕೆಲವೇರು ಕಬಾಬ್ ಕಾಯವೇರು ಮಾರ ಪಿದಾಡ್ ಕರ್ಕುರಾದೊಪ್ಪುಂಡು ಆಡ ಉಲಾಯ್ಡು ಬೇಯ್ತುಪ್ಪುಜಿ ಕೂರಿ ಎಲುನು ಬುಡೋಡು ಆತ್ಲಾಗೆ ಕಾಯೋಡು ಐಕ್ ತೂವು ಹದ ಒಪ್ಪೋಡು ಇದು ಕಬಾಬ್ ಲಾಯ್ಕ್ ಕಾಯ್ದನ ಮಾರ ಉಲಾಯ್ಡೆ ಲಾಯ್ಕ್ ಬೇಯ್ದಂಡು ಅಂಚಿನ ಕೋಟಿಂಗ್ ತೂಲೆ ಮಸ್ತ್ ದಪ್ಪ ಇಜ್ಜಿ ಇಂಚ ಒಪ್ಪೊಡ್ತುಲೆ ಮಸ್ತ್ ದಪ್ಪ ಕೋಟಿಂಗ್ ಇತ್ತನ ಕಬಾಬ್ ಲಾಯ್ಕ್ ಆಪುಜಿ ಇತ್ತೆ ದೆತ್ತದ ಒಂಜ ಅಬ್ಸಾರ್ಬೆಂಟ್ ಪೇಪರ್ದ ಮಿತ್ತಿಲೆ ಇಜ್ಜಾಂಡ ಒಂಜಿ ಅರ್ಪೆದ ಮಿತ್ತಿಲೆ ಒಂದೇ ನಮನೆ ಒರಿದ್ನ ಕೋರಿನ್ಲ ಕಾಯಲೆ